ಕತ್ತರಿತ್ತು ಫೋನುಂಡು ಚಾರ್ಜಿಂಗ್ ಇಲ್ಲ ನಾವು ತೊಂದು ಅಮ್ಮ ಕತ್ತಲಿತ್ತು ಬನಲಿ ಮನೆಯ ಬಣ್ಣದಗಿರು ಕೆಂಪು ತೋಟ ಬೇಕೀಗ ತೆಗೆಗಿರಿ ನನಗ ಶೃಂಗಾರದ ರಂಗೆಯನ್ನು ಬಿಟ್ಟಿದೆ ನಾಕೆ ಹಿಂದಿದೆ ಆಯ್ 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 ಅಜ್ಜಿ ನಮಸ್ತೆ ಶಾಂತ ಹಾಯ್ ಬರ್ಪುಜಿಂದ ಪಂಡೆ ಅಂಡ ದಾದಮ್ಮ ಅನ್ಪುನಿ ಜನಕ್ಲೆಗೋಸ್ಕರ ಹೊರಡು ದಾದಮ್ಮ ಅನ್ಪುನು ಜಾಯಿನ್ ದ ಲೈವ್ ಆ್ಯಂಡ್ ಸಪೋರ್ಟು ಎಲ್ಲರೂ ಏನೈತೆ ಟ್ರಾನ್ಸ್ಲೇಷನ್ ಉಂಡತ ಚೇಂಜ್ ಆ್ಯಪಿನ್ ಮಾರೆಂದು ಗಿವ್ ಲೈಕ್ ಥ್ಯಾಂಕ್ ಯು ಶಾಂತ ಟ್ರೋಲ್ ಸೆಡ್ ಸೋಬೇಸ್ ಮೈ ಅಲ್ಲಿ ಬರ್ಪುಜಾರ್ ಬಿಡ್ಲಿ ವಂಡ್ರಬಲ್ ಅವು ದಾದನ ಮಂತದೆ ಮಾರೆ ಅಂಚೆನೆ ಬರ್ಪಿನಿ ಸಂತೆ ಏತ್ ಮಂತನ ರಿಜ್ಜವು ಅವು ನೋಟಿಫಿಕೇಶನ್ ದಾದನ ಇಂಚಿನ ಬರ್ಪುಂಡವು ನೋಟಿಫಿಕೇಶನ್ ಆಫ್ ಮಂತೆ ಬರ್ಪುನಿ ನಿಕ್ ಏತ್ ಪಂಡಲ ಅರ್ಥ ಆಪುಜಿ ದಾದ ಅಂದು ಫ್ಯಾಂಟಾಸ್ಟಿಕ್ ಪ್ಯಾರ್ಬಲಿಸ್ ಎಕ್ಸಲೆಂಟ್ ಬೆಸ್ಟ್ ಗುಡ್ ಗುಡ್ ವೆರಿ ಗುಡ್ ದಾದೆ ಕಜಿ ಪೋಸಸ್ ಏ ಶಾಂತ ಎಂಕ್ ದಾದ ಗೊತ್ತಿಲ್ಲ ಇಂದಿಯಾ ಇಂಕ್ ದಾಲ್ ದಾಲ್ ಇನ್ನು ದಾಲೆ ಮಂತೀನಿ ಮೀನಿತ್ತರ ಮಂತದ ಬೇಡ ಮೀನು ಬೈಜಿನಿ ಶುಕ್ರವಾರ ಬರ್ಪುಜೇರಿ ಸಾಯ್ಬೇರ್ ನಕಲು ಕನ್ಪುನ ತಂಚ ಸೊ ಬೈ ವಾಚಿಂಗ್ ಆಲ್ತು ಉಪಾಲಜ್ಜ ಅಂದು ಗೊತ್ತಿಜ್ಜಿ ಪ್ರದಿ ಪೆಪ್ಪರ ಬೇರೆ ಜಿಲ್ಲಿಂ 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 ಪ್ರತಿವಾದಿ ಪೆಪ್ಪರ ಬೇರೆ ಜಿಲ್ಲಿಂ ಡಿಲ್ಲಿಂ ಡಿಲ್ಲಿಂ ಶೋಭಾಕು ಬರ್ಪುಜಾಲಜ್ಜಿ ಈರ್ ಕೂವತ್ತು ಕಾಬಾಡ್ನಲ್ಲ ಬರ್ಪುಜಾಲ್ ಎಂಕುಲ ವೆಂದ್ಲೆ ಪುಲ್ನ ಇಜ್ಜಿ ಮನ್ಪೊಚ್ಚಿ ಬುಡ್ಲೆ ಬತ್ತಿನಕುಲು ನಮ್ಮ ಮಕ್ಕಳು ಪೋಯಿನಕುಲು ಪೋಪೇರು ದಾದಂಪೆರ್ಲ ಆಪುಜಿ ಅಕಲ ಇಷ್ಟ ಅಲ್ಲಿ ಪುನನೇ ಬಿಡ್ತೆ ಏರೆಲ್ಲ ಬರಂದಿನಕ್ಲೆ ದಾದಂಪೆರ ಆಪುನ ಪಲ್ಲೆ ಅಜ್ಜಿ ನಮ್ಮಕ್ಕ ಬೋಡಿ ತಿನ್ನಕುಲು ಬರ್ಪೇರತೆ ಯಾವ ಬಿಡ್ಲಿ ಐಟ್ ಕೂಡ ಏ ಶಾಂತದ ಅದು ಗೊತ್ತುಂಡ ಯಾನು ಫುಲ್ಲು ಮೊಬೈಲ್ ತೂಪೆತ್ತ ಲೈಟ್ ಎಂಕ್ ರಾತ್ರಿಲಂಚಿನ ಬೊಕ್ಕ ಬೊಕ್ಕ ಎಂಕ್ ಜೋರ್ ತರಬೇನೆ ಆಯ್ನಿಯ ಕನ್ನದ ಆ ಮಿಸ್ಟೇಕ್ ಅದನ್ನ ಗೊತ್ತಜ್ಜಿ ಎಂಕ್ ತರಬೇನೆ ಪಂಡುಂಡತ್ ರಾತ್ರಿ ಬೊಕ್ಕ ಒಂಚೂರು ಜಪ್ಪೆನ್ ಜೈದಿನಾಲ್ ಬೊಕ್ಕಲಕ್ಕದು ಲೈವ್ ಹೆಂಡ ಮಂತೀನಿ ಎಂಕ್ ಪಂಡ ಮಂಡೆ ಆತು ದುನ್ನ ಹೊರ ಎಂಕ್ ಡಾಕ್ಟರ್ ಕನ್ನಡ ಡಾಕ್ಟರ್ ಪೋಡು ಟೆಸ್ಟ್ ಮಂತ್ ಬರೋಡು ಎಂಕ್ ಅಶೋಕ್ ಚಕ್ರವರ್ತಿ ಅಂದೆ ಅಂಚ ಮಸ್ತ್ ಒಂಜಿ ಇಂದಿಯ ಮಂಡೆ ಬೆಚ್ಚಾಪಿನಿ ಇಂಕ ಅಂಚ ಮಾತ ಎತ್ತಂಡ ತರಬೇನೆ ಅಂಡ ಅವಂತೆ ಲೈಟ್ ನೆಕ್ಕದಾದನ ಅಂಚ ಅಂತೆ ಕನ್ನದ ಪ್ರಾಬ್ಲಮ್ ಕೊಮ್ಮುರಣಿ ಮಸ್ತ್ ನೀರು ಬರೋದಿತ್ತು ಇತ್ತೆಲಂಚೆ ನಿಂಚ ಅಕ್ಷರ ತೂಪೇತ ಒಂಥರ ಕುತ್ತುಡು ಈ ತರತಲ್ಪ ಕುತ್ತುಡು ಬಾಯಿ ಬಾಯಿಗೆ ಓಡಿಗೆ ಬಾಯಿ ಬೀಬಿ
ಅಜ್ಜಿ ಲೈಕ್ ಕೊಡ್ತಿದ್ದೀರಿ, ಪ್ರತಿ ಲೈಕ್ ಕೊಡ್ತಿದ್ದೆ, ಶಾಂತ ಬಕ್ಕ ಕಡ್ಡ ಕೊಂಡ ಬಿರುಸು ಕೊಡ್ತಿದ್ದ ಅಂದು. ರಾತ್ರಿ ತುಂಬ ಕತ್ತಲಿತ್ತು. ಏತ್ ಗಂಟೆ ಅಂಡ್ ಇಲ್ಲ ಪೋಯರಯ್ಯ ಗಂಟೆ ಎನ್ಮರೈನಿ ಮಾರ್ಯ ಇಲ್ಲ ಓಡಿ ಪೋಪುನಿ ಈ ಒರ್ಮರೆ ಕತ್ತ ಪೋಪುನಿ ಬೋರಾಂಡಿಯ ಕುಲ್ಲು ದಾದ ಮನ್ ಪಾತೆರ ಟೈಮ್ ಪಾಸ್ ಆಪುಂಡತ ಮಂಡೆ ಪೂರಂತೆ ಫ್ರೀ ಆಪುಂಡು ಮೈಂಡ್ ಫ್ರೆಶ್ ಆಪುಂಡು ತೂಲೆಗೆ ನಮ್ಮ ಮೊನ್ನೆ ತೊಚ್ಪಾಯಿನ ಜನಕ್ಕೂ ಬರ್ಪುನೇನೆ ಇಜ್ಜತ ಜನಕುಲೆ ಬನ್ನಿರಾ ಮುಖ ನೋಡುದು ಬೇಡಿ, ನನ್ನ ಮಾತು ಕೇಳಿ, ಮನಸ್ಸು ನೋಡಿ, ಮುಖ ನೋಡಿ ಅಲ್ಲ. ಬೈಯಗ ಸುರಾಪುಡು ಚಳಿ ಜ್ವರ. ಶೋಭಾ ಆ್ಯಂಡ್ ವನಿತಾ ಅದು ಒಂದೇ ಇಂಕ್ ಕನ್ನಡ ಬರೊಂದಿಜ್ಜಿದ ಅದಂದು ಗೊತ್ತಿಜ್ಜೆ ಇಂಕ್ ಆಫ್ ಯುವರ್ ಚಾನಲ್ ಇಟ್ ವುಡ್ ಬಿ ರಾಂಗ್ ಸಿ that is on and do it not wrong to tell others to wrong to tell them ಇಂಕೊಂದು ನೋಟಿಫಿಕೇಶನ್ ದಾದೆ ಗೊತ್ತುಂಡೆ ಇಂಕು ದಾದನ ಒಂಜಿ ನೆತ್ತಲಕ ಬರೋದುಂಡು ಇಂಚಿನಿ ಟ್ರಾನ್ಸ್ಲೇಷನ್ ಬರೋದು ಇಜ್ಜಿ ಎನ್ನ ಚಾನಲ್ ಒಂದು ಇನಿ ದಾದಂದು ಗೊತ್ತಿಜ್ಜ ಇಕ್ ಮರ್ಲು ಸುರ ಎಲ್ಲ ಕಾತನೆ ಅನ್ನ ಅಂಚ ದಾದ ಪನ್ಯಾವು ಅಜ್ಜಿ ಸುರ್ಮಂತ ಲಸ್ಸಿ ಕೊರ್ರೆಗ್ ಯಾನ್ ಪನ್ಪಿನಾತ್ ಪಂತೆ ಅಜ್ಜಿ ಎಂತ ಕಾಸಿಜ್ಜ ಔಟ್ ಆಫ್ ಮನಿ ಅರ್ಥ ಹೌದಾದ ನೋಟಿಫಿಕೇಶನ್ ಹಿಂಗ್ ದಾದನ ವಾಯ್ ಇಂದ ಒಂದು ಇಜ್ಜಿಯ ಪಂಡ ಎಂಚಿನ ಆತನಂದು ಗೊತ್ತುಜೆನ್ನ ಟಾಪ್ ಮೆಸೇಜ್ ಇಂಡಿಯಾ ಬರೋದು ಸಂತೆ ಚೇಂಜಸ್ ಆവുന്നുണ്ട് ಬಿಗ್ ಸ್ಕ್ರೀನ್ ಶಾಟ್ ಬೊಕ್ಕ ಸೆಂಡ್ ಮಲ್ಪೆ ಐ ಆಮ್ ಎ ಗುಡ್ ಪರ್ಸನ್ ಪೂರ ಇಂಚ ಬರೋದುಂಡು ನೋ ಓ ನೋ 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 ये क्या है ऐसे होता है मेरे चैनल को क्या हो गया कत्तर कत्तले में ऐसे आता है क्या इंग्लिश में आता है नो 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 ಇಜ್ಜಿಯ ಬೈಯಗ ಶುರು ಆಪುಂಡು ಜ್ವರ ಉಂಡಾ ಇಂಚಿನ ಕರ್ಮದ ಮೆಸೇಜ್ ಇತ್ತ ಜ್ವರ ಬರೋದುಂಡಾ ಮಂಡೆ ಹಾಲಾಪುಡು ದಾಯಿಗೆ ಮಂಡೆ ಹಾಲಾಪಿನಿ ದಾದೆಕ್ಕ ಮಂಡೆ ಹಾಲಾಪಿನಿ ದಾದ ಮನ್ಪೆರ್ಲ ಅಪ್ಪಜದ ನೀನೆ ರಾಮ ನೀನೆ ಶ್ಯಾಮ ನೀನೆ ಅಲ್ಲ ನೀನೆ ಸು ದಾದ ಗುಡ್ ಮಾರ್ನಿಂಗ್ ये गुड मॉर्निंग ये बनू ये क्या है ಒರಿತಾ ದಾಳಿಯ ದಾಲ್ ದಾಲ್ ಯಾನ್ ತಗೋ ಬೇರೆ ಸಾರು ಮಂತೀನಿ ಮಧ್ಯಾಹ್ನ ಮುಟ್ಟ ಇತ್ತರತ ಕಜ್ಜಿಪು ಅಂಚ ಬೈಯಗೆ ಸಾರು ಮಂತೆ ದಾದ ಅನ್ಪುಡ್ಬೇಕ ಕಜಿಪುಲ ತಿಂಡ್ರದಲ್ಲ ಬಂಡೆ ಬೆಚ್ಚಾಪಿ ನಾವು ರಡ್ಡೆ ಇಜ್ಜಿಂದ ನೆಮ್ಮದಿರಿಪ್ಪೊಲಿ ತಿಂಡ್ರದಲ್ಲ ನಿಕ್ ಕಜಿಪುದಳ ಒಂದ ನೆಮ್ಮದಿರಿಪ್ಪೊಲಿ ಎಂದು ಯಾಪಾತುಂಡದ ತಿಂಡ್ರದಾದ ಕಜಿಪುದಾದ ಎಪ್ಪ ಊಲಂದು ಅಂದು ಒಂಜೊಂಜಿ ಒಂದು ಸಾರಿ ಬರ್ಪುಡು ಬರೆತಿನ ಒಂದು ಆಟೋಮೆಟಿಕ್ ಚಾಟ್ ಟ್ರಾನ್ಸ್ಲೇಷನ್ ಉಂಡು
ಅವು ಆಫ್ ಮಂತ್ನೆಲ್ಲ ಇಂಚೆನೆ ಬರ್ಪಿನಿ ಮರ್ದಕನ್ನಲೆ ಕುಟಿಯನ್ ಕೋಡೆದಿಂತ ಜ್ವರಗೆ ಮಾರೆ ಪಂಡಕೇನುಜಿ ದಾದ ಮಲ್ಪುನು ಪಂಡಕೇನುಜಿ ಏನು ಎರ್ಬಿಂಟ ಆಪೆ ಪೋದು ದಯಗೆ ಮರಲ ಮೊಬೈಲ್ ತುವೇರೆಗ್ಲ ಆ ಒಂದಿಜ್ಜಿ ಥ್ಯಾಂಕ್ ಯು ವೆರಿ ಮಚ್ ಇಟ್ ಈಸ್ ವೆರಿ ಹಾಟ್ ಅಲ್ಲ ಇತ್ತೆ ಇಂಚ ಕನ್ನಡ ಬರ್ಪುಜಿ ಈಜಿನ ಕನ್ನಡ ಬರ್ಪುಂಡು ಇಂಚಿನ ವಸ್ತೇನ ದಾದನ ಮಸ್ತ್ ಚಲಿ ಆಪುಂಡು ಮಸ್ತ್ ಚಲಿ ಆಪುಂಡ ಐಕೆ ಪನ್ನಿ ಸರಿಟಿ ಫ್ರೀ ಇಪ್ಪುನಗ ಪೋದು ಮರ್ದು ಕನ್ನಡ ಒಂದು ಇಂಕಿ ಕನ್ನಡದು ಏರಾಪ್ ಜೊತೆ ಮಾರ ಕನ್ನಡದ ಬೊಂಬೆ ಸೂಜಿಗಂತ ಎಲ್ಲ ಕಾಪುಂಡು ಇಂಕ್ ದಾದ ಸಾರಿ ಪನ್ಪಡ ಬೆಡ್ ರೆಸ್ಟ್ ಪೂಜ್ಯಪ್ಲಿ ಹಾಯ್ ಮೇಡಮ್ ಹಾಯ್ ಇದು ಎಂತವ ನನ್ನದು ಟ್ರಾನ್ಸ್ಲೇಷನ್ ಆಗುದಿಲ್ಲ ಎಂತ ಮಾಡುದು ಮಾರೇರೆ ನಾನು ಅದು ಇಂಗ್ಲೀಷಲ್ಲಿ ಬರ್ತದ ಚೈನೀಸಲ್ಲಿ ಬರ್ತದ ಒಂದು ಕೂಡ ನನಗೆ ಅರ್ಥ ಆಗುದಿಲ್ಲ ಇದು ಯಾಕೆ ಹೀಗೆ ಅದು ಕೂಡ ಅರ್ಥ ಆಗುದಿಲ್ಲ ನನಗೆ ಹಾಯ್ ಮ್ಯಾಮ್ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಲೈಫ್ ಆಫ್ ಪ್ರದೀಪ್ ಹಾಯ್ ಹಾಯ್ ಪರದೀಪ್ ಡಂಕ ನಕ ನಕ್ಕಡಕ ಡಂಕಡಕ ಡಂಕಡಕ ವರಿತಾಗೆ ಓಲ್ಡ್ ಮ್ಯಾನಿಗೆ ದಾದ ಕೂತಾರೆ ಒಂದು ಇಂಗ್ಲೀಷ್ ಮಾಡ್ಪುಣ್ಯ ಅಂತ ಟ್ರಾನ್ಸ್ಲೇಷನ್ ಇಂಗ್ಲೀಷ್ ಅಥವಾ ಚೈನೀಸ್ ಮಿಕ್ಸ್ ಒಂದೊಂದು ಚೈನೀಸ್ ತಗೊಳ್ಳ 3 ತಗೊಳ್ ಬೈದ್ಯಾರ ವೈಟ್ ತಗೊಳ್ ಚೇಂಜ್ ಆಗ್ತೀರ ತರೆ ಸರಿ ಆಂಟಿ ತರೆ ಸರಿ ಆತಿಜಿ ಮುಲು ಕಣ್ಣಲ್ಲ ಸರಿ ಆತಿ ತರೆ ಸರಿ ಆತಿಜಿ ಮೊಬೈಲ್ ತೂಯಿ ಪೆಟ್ಟಿಗೆ ತರೆ ಬೇನೆ ಕಣ್ಣು ಕಂತುಡು ಕಣ್ಣು ಸೂಜಿದ ಕಂತಲ್ಲ ಕಣ್ಣದ ಬೊಮ್ಮೆಂಡ ತನ್ನ ಕಪ್ಪದ ದ್ರಾಕ್ಷೆ ಅವು ಕಣ್ಣು ಅಂಚಿಂತನಕ ಪಂದುಂಡತ್ತ ಅವು ಬೇನೆ ಮೊಬೈಲ್ ಅಕ್ಷರ ಓದರೆ ಅಪ್ಪುಜಿ ಪನ್ಪೇನು ದಾದನ ಒಂಥರ ಮಸ್ತ್ ಒಯ್ತಿಲಕ ಒಂದುಂಡು ಇದು ಕನ್ನಡಕ ಗಾಂಧೀಜಿನ ಕನ್ನಡಕ ನಾನು ಯಾನೇ ಪಾಡ್ನು ಹಿಂಗೆ ಬರೆ ಕೊರ್ಪೇರ ಅಜ್ಜೇರು ಪುಲ್ಲಿಗಿಂದು ಐ ಹ್ಯಾವ್ ಎ ಲಾಟ್ ಆಫ್ ಮನಿ ದಾದಯ ವನಿತ ಯೋ ದೇವಾ ಟ್ರಾನ್ಸ್ಲೇಷನ್ ಒಂದು ಇಜ್ಜತ ವಾಟ್ ಹ್ಯಾಪನ್ ಅವದಾನೆ ಅಂಚ ಆಪಿನಿ ಹೊರವರ ಅವು ಅಂಚಿನೆಯ ದಾದಂದಿ ಗೊತ್ತಿಜ್ಜಿಯ ಕರ್ಮ ಬರ್ಸ ಉಂಡೆ ಸುರತ್ ಕಲ್ಡು ಬರ್ಸ ಇಜ್ಜಿ ಐಕ್ ಮಾರ್ಲು ಬರ್ಸಲ ಇಜ್ಜಿ ತೆಲ್ತೊಂದು ಉಮಿನೀರು ಅಟ್ಟ ಒಂದಿಲ್ಲನ ಇತ್ತಾಲ್ ಬರ್ಪಲ್ ಪ್ರಜ್ಜು ಉಮಿನೀರು ಅಟ್ಟ ಒಂದು ತೆಲ್ಪಾರೆ ಕೋಟೆಯನ್ನು ಮರ್ದು ಕನಪುಂಡ ಮರ್ದು ಪಗೆಲ್ಡು ಜ್ವರ ಬರ್ಪುಜಿ ಪನ್ಪಯ್ಯ ಪಗೆಲ್ಡು ಒಂಚೂರು ಪೋದು ಮಧ್ಯಾಹ್ನ 3 ಗಂಟೆ ರೆಸ್ಟ್ ಉಂಡ ಈಗ ಪೋಲ ಮರ್ದದೆ ತೊಲ್ನ ಪನ್ಪೆ ಆಯ ಉಂಡತ ಕ್ಯಾರೇ ಮನ್ಪುನ ಎಜ್ಜಿ ಉಪ್ಪಾಡು ಪನ್ಪೆ ದಾಲಜ್ಜಿ ಇಂದು ಡೋಲೋ ದೇತಂದು ಏತಂದು ಡೋಲೋ ದೇತಂದು ಅಲ್ಲಿ ಪನ್ನಗೆ వాళ్ళ లైవ్ ఉన్నారు పాప
ஒரு டாக்டர் மீட் ஆகும் அந்திய சாந்தா ஒரு போர்டிங்க்கு ಬರ್ಸಾಗ ನೆರೂರ್ಚಿ ಬರಡು ಬರ್ಸ ಬರ್ಪು ಜಾತ ನೇರ್ಜಿದಾರ ದಾದೆ ഞാൻ കടക്കാര പോയി മದ್ದು കണ്ട പൂജ ദാദാ ಅಂದ ಆಪ್ ಆಪುಂಡು ದಾದ ಆಪುಂಡು ದಾದಾಗೆ ಅವು ಟ್ರಾನ್ಸ್ಲೇಷನ್ ಅಂತದ್ದು ಆಫ್ ಅಂತ ರಂಜನೆ ಆಪಿನ ಮಾರ ಸಂತೆ ಅಂಚತ್ತ ಪಂಡ ತರಬೇನೆಯ ಇಜ್ಜಿನ ತರಬೇನೆ ಪೂಜೆ ಅದು ಮೊಬೈಲ್ ತೂಜಿನ ತರಬೇನೆ ಪೂಜಿ ಮೊಬೈಲ್ ಆನ್ ಮಂತ್ ಚೂರು ದಾದಾನ ತೂಂಡ ತಲ ಇತ್ತಲ ಅಂಚೆನೆ ತೂಂಡು ಖಾಲಿ ಲೈಟ್ ತೂಂಡ ಯಾವ ಕಣ್ಣು ಒಂಚೂರು ನೀರು ಬರ್ರೆ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ತರಬೇನೆ ಆಪಿನಿ ಪಂಡ ಒಂದು ಮೊಬೈಲ್ ಲೈಟ್ಗೆ ಅದಾದನ ಅಂದ ಆಪುಂಡು ಇಂಕ್ ಅದ ಕಣ್ಣು ಡಾಕ್ಟರ್ ಟೆಸ್ಟ್ ಮನ್ಪೋಡು ಮಂದು ಬೆಚ್ಚಾಪುಂಡು ಬೇಲೆಂಡು ಪೊರೆ ಆಪುಜಿ ಓಡಿಗೆ ಶಾಂತಿ ಅಕ್ಕ ಅಡ್ಡಪುರಿಯ ಏನ ಆತಟಿಕ ಒಂಜಿ ದಿನ ರಜೆ ಮಲ್ಪಿ ಅಂದಿಜಿಂದವ ಒಂಜಿ ದಿನ ರಜೆ ಮಲ್ತದ ಆತ ಮಧ್ಯಾಹ್ನದ ಪೊರ್ತುಗೆ ಮರ್ದು ಪೋಲಿ ಮಧ್ಯಾಹ್ನದ ಪೊರ್ತ ಇತ್ತದ ಜ್ವರ ಅಂಚನೆ ಬುಡ್ರಲಿ ದಾದಂದು ಗೊತ್ತಿಜ್ಜಿ ಇಂಚಿನ ಮಂಜಲ್ದ ಒಂದಕ್ಕೆ ಸೇರೊಂದು ಕುಡ್ಲಡಿ ಡಿ ಉಂಡುಗೆ ಅವು ಕಣ್ಣಿಗೆ ಬರ್ಪಿನಿಗೆ ಅಂದ ಇಂಕ ಪೊಡಿಗೆ ಆಪಿನಿ ಕಣ್ಣಿಗೆ ಬನ್ನಗ ನಾನು ஒரு ಇತ್ತಿಯ ಕುಲೋನ್ವೆ ಟೇಕ್ ಶುರುವಾಯ್ತದ ರಜೆ ಅಜ್ಜಿಗೆ ಅವೇ ರಜೆ ಅಜ್ಜಿ ಬೀಚಿಗೆ ಪೋಯರೆ ಕಡಲ್ದು ಮೀನು ಉಬೇರು ಬೈದನ್ಗೆ ಬೀಚಿಗೆ ಪೋಯರೆ ಪೋಪರ ಪೋಲೆ ಪೋಲೆ ಮೀನ್ ತೆತ್ತಲ್ನೆ ಪೋದು ಮೀನ್ ತೆತ್ತಲ್ನೆ ಅಂದ್ ಅವು ಜಾಸ್ತಿ ಉಂಡಿತ್ತೆ ಅಂದ್ಯ ವನಿತಾ ಅವು ಭಾರಿ ಪೋಡಿಗೆ ಇತ್ತೆ ನಮ್ಮ ಆರೋಗ್ಯದ ಕಡೆ ಎಲ್ಲ ಗಮನ ಕೊರಡಾಪು ದಯಪಂಡ ಈ ಬರ್ಸ ಇಜ್ಜಿ ದೊಂಬು ಬರ್ಸ ಉಂಡು ಅಂಚ ಪೂರ ಜನಗಳಿಗೆ ಪ್ರಾಬ್ಲಮ್ ಆವೊಂದುಂಡು ಇವಾಗ ಫೋನ್ನ ಜಾಸ್ತಿ ಯೂಸ್ ಆಯ್ತು ಅವರಲ್ಲಿ ದಾಲಾಪುಜಿ ಕಡಲ್ ಬತ್ತಂಡ ಜೀವತ್ತು ಆತು ಬೇಗ ಚಳಿಗೆ ಪೊಡಿಗೆ ಆಪುಜಿ ಏನು ಅನ್ಪನ ಜನ ಇಜ್ಜಿಗೆ ನಮ್ಮ ಮನೆ ತುಜಿ ಜನ ಬರ್ತಿತ್ತು ಲೈನೇ ಜನ ನಾನು ಲೈಕ್ ಅವು ಪೇಸ್ ಲೈವ್ ಆದ ಅಭ್ಯಾಸ ಆಗ್ತದ ನಿಕ್ಲಿಗೆ ಎಡ್ಡೆ ಅತೆ ಬೀಚ್ ಕೈತಳಿ ಎಂಕ್ಲಿಗೆ ಎಣ್ಣಿನದಾಗ ಪೋಲಿ ಪೋಪುಜಿ ಎಲ್ಲ ಇವ್ರು ಬರ್ತಿಲ್ಲ ಇಂಚಿನ ಕೋಟ್ಯಾನ್
ಯಾನಂಚೆನೆ ಅವಿನ್ ಪೂರ ಮಸ್ತ್ ಮಂಡೆಗೆ ತೊಂಬುಜ್ಜಿ ಬಿಂದಾಸ್. ಫೇಸ್ ಲೈವ್ ಎಂಕ್ ಜಾಸ್ತಿ ಮೊಬೈಲ್ ತುಯರ ಆಪುಜಿ ಲೈಫ್ ಜಾಸ್ತಿ ಮೊಬೈಲ್ ಮೋನೆ ಕೊರ್ದು ತುಯರ ಆಪುಜಿ ಮೊಬೈಲ್ ಲೈಟ್ಗ್ ಯಾನೊಂದು ಮ್ಯೂಟ್ ಮೆಲ್ಲ ಮಂತದು ಪಂಡ ಇಂಚ ಕತ್ತಲೆ ಮಂತ್ ತೂವೊಂದಿತ್ತಿನೆಟ್ ಒಂಚೂರು ಎಂಕ್ ಆವುನ್ ತೋಜುಂಡು ಜಾಸ್ತಿ ಕಣ್ಣು ಮತ್ತು ಕತ್ತಲೆ ಆಪುಂಡು ಒಂಥರ ತರಬೇನೆ ಬರ್ಪುಂಡು ಕಣ್ಣುಗ್ ಯಾನ್ ಅಂಚಿಂಚಿ ತೂದು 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 ತೂಪಿನಿ ಒಟ್ಟು ತರಬೇನೆ ಕಣ್ಣುಗ್ ದಾದಂದು ಗೊತ್ತು ಮಸ್ತ್ ಪ್ರಾಬ್ಲಮ್. ಶಾಂತ ಚಾರ್ಜಿ ಫಸ್ಟು ಆರೋಗ್ಯನು ತೂಲೆ ಬೊಕ್ಕ ಪೂರ ಅವಂದು ಸಾಂತಾಯಿ ಪನ್ನ ಸುರುಟು ನಮಕ್ ಆರೋಗ್ಯ ಬೋಡು ಬೊಕ್ಕ ಪೂರ ಉಗ್ಗಾಂಡ ವನಿತಾ ನಮಕ್ ಫಸ್ಟ್ ಹೆಲ್ತ್ ಬಕ್ಕ ಬಾಕಿದ ಪೂರ ಜೋಡಿತ್ತಿನ ಮಾತಲ ಕರೆಕ್ಟ್. ಹಾಂ ಇರೇಗ ಒರಿಕೆನ್ಯತಿ ಸಾರಿ ಹೊರಕೆನ್ಯತಿ ಸಾರಿ ಎನ್ನ ಫೇಸ್ ಲೈವ್ ಇಜ್ಜಿನ ಜನಗಳು ಬರ್ಪುಜೇರು ಐಕ್ಯಾರ್ ನಾನು ಎಲ್ಲನೇ ಬರ್ಪೆ ತೂಕ ಚೂರು ಕಣ್ಣಿಗೆ ಮತ್ತೊಂದು ಸಂಪು ಮತ್ತೊಂದು ಕೊತ್ತಂಬರಿದು ಒಂಚೂರು ನೀರು ಮಾತ ಬುಡೋಡು ಫುಲ್ಲು ಮೊಬೈಲ್ ಹೈಡ್ ಮಾಡ್ತದ ಮಧ್ಯಾಹ್ನಗೆ ಬರೋಡು ರಾತ್ರಿ ಇಂದು ಎಂಕ್ ಡೌಟ್ ಎಂಕ್ ಪಗೇಳು ಮೊಬೈಲ್ ತುಂಡ ಆತೊಂಜಿ ಗೊತ್ತಾಪುಜಿ ರಾತ್ರಿಗೆ ಮೊಬೈಲ್ ತೂಂಡ ಒಂಚೂರು ಕಣ್ಣಿಗೆ ಒಂದು ತೆಂದಾಪುಂಡು ಲೈಟ್ ಒಂತೆ ತೂಂದಾಪುಂಡು ಅತ ಕಣ್ಣಿಗೆ ಐಕ್ಕದಾದನ ಅಂಚ ಮಧ್ಯಾಹ್ನ ಬತ್ತೂಡು 2 ಗಂಟೆ ಎಲ್ಲ ಮಧ್ಯಾಹ್ನದ ತೂಕ ಬರೋಡು 2 ಗಂಟೆಗೆ ತೂಕ ಅಂಚಾರ ಎಲ್ಲೇ ಬರ್ಪೇನು ವನಿತಾ ಲೈಟ್ಲ ಪ್ರಾಬ್ಲಮ್ ಆಪುಂಡು ಅಂದು ಸಹ ಅಂತ ಅಂದ ರಾತ್ರಿಗೆ ಮಾತ್ರ ಇಂಚ ಮೊಬೈಲ್ ತೂಪೇತಾ ಈ ರಾತ್ರಿದ ಬೊರ್ತುಗುಂಡತ ಕಣ್ಣು ಒಂಥರ ಬೇನೆ ಆಪಿನಿ ಲೈಟ್ಗೆ ದಾದನ ಮೊಬೈಲ್ ಅಪಗ ನಮ್ಮತ್ತೆ ಈ ಬೊಲ್ಪುಗು ಕತ್ತಲಕ್ಕ ತೋಜುನುತ್ತ ಅಂಚ ಕಣ್ಣು ಸರಿ ಆಗುಂಡು ಅವೇ ಪಗೇಳ್ಳಿ ಪಿದೇ ಬತ್ತುಕುಲ್ಲಿಗೆ ನಿನ್ನ ಮೊಬೈಲ್ ತುಂಡದ ಆಲಾಪುಜಿ ರಾತ್ರಿಗೆ ಜಾಸ್ತಿ ಕಣ್ಣಿಗೆ ಎಫೆಕ್ಟ್ ಆಪುನ ಅಂದು ಸರಿಯಾ ನೀ ಇದ್ದೇನೆ ಅಬ್ಸರ್ವ್ ಮಂತಿನ ಅವೇ ನನ್ನ ಮಧ್ಯಾಹ್ನ ಬರೋಡು ಈ ರಾತ್ರಿ ಬರ್ಪುನ್ನೇರು ರಾತ್ರಿ ಅಂತ ರೆಸ್ಟ್ ಆಪುಂಡು ಮನಿ ಪಂದೆ ಕುಲ್ಲೊಲಿ ಡೇ ಬತ್ತನ ಒಂಚೂರು ಮಧ್ಯಾಹ್ನ ಪೂರ ಬೇಲೆ ಮತ್ತು ಆದು ನಮಕ್ ಒಂಚೂರು ಜಿಪ್ಪುನೇಕ್ ಅಂಚಿಂಚಿ ಮನ್ಪುನೇಕ್ ಅಂಚ ಗ್ಲಾಸ್ ಪಾಡ್ಲೆ ಕೂಲಿಂಗ್ ಗ್ಲಾಸ್ ಆಸ್ಪತ್ರೆ ಪೋಡು ಚೆಕ್ ಮನ್ಪೋಡು ತರಬೇನೆಗ್ ಕನ್ನದ ಪ್ರಾಬ್ಲಮ್ ಇತ್ತು ಡಾಕ್ಟ್ರೆ ಕೊರ್ಪೇರು ಅಂಚ ಕತ್ತಲೆಗ್ ತೂಂಡ ಅಂಚ ಆಪುಂಡು ಅಂದ್ಯಾ ಶಾಂತ ನಿಜ ಒಂದು ನಮ್ಮ ರಾತ್ರಿದ ಪೊರ್ತುಗು ತೂಪತ ಮಸ್ತ್ ಕಣ್ಣಿಗೆ ಪ್ರಾಬ್ಲಮ್ ಎಫೆಕ್ಟ್ ಆಪುಂಡು ಪಂಡ ಅವೇನೆ ತೂಪತ ಲೈಟ್ಗ್ ಪಗೇಳು ನಮ್ಮ ಕಾತು ಗೊತ್ತಾಪುಜಿ ಲೈಟ್ ಕಣ್ಣಿಗೆ ಪಂಡ ಪಗೇಳ್ದ ಈ ದುಂಬುಗುದ ಎತ್ತು ಪಗೇಳ್ದು ಎಫೆಕ್ಟ್ ಬೂರುಜಿ ಕಣ್ಣಿಗೆ. ಅಕ್ಕ ವಾಟ್ ಹ್ಯಾಪನ್ ಸ್ವಪ್ನ ದಾಲೆಜ್ಜಿಯ ಪಂಡ ಕಣ್ಣಿಗೆ ಮಸ್ತ್ ಬೇನೆ ಆಪುಂಡು ಒಂದು ಲೈಟ್ ಕ್ಲಿಯರ್ ಆಪುಜಿ ಇಂದು 5 ಲೈಕ್ ಥ್ಯಾಂಕ್ ಯು. ಹಾಯ್ ಸ್ವಪ್ನ ಸಿಸ್ ಶಾಂತಕ್ಕ ಕೂ ಹಾಯ್ ಸ್ವಪ್ನ ದಾರ ಉಗ್ಗಾಕ ಉಗ್ಗ ಇಂಕ್ ದಾಲ್. ಹಾಯ್ ಮೂರ್ತಿ ಪಿಲಿ ಪಿಲಿ ಎಸ್ ಐ ಆಮ್ ಪಿಲಿ. ಉಗ್ಗ ಶಾಂತಕ್ಕ ಉಗ್ಗಾಂಡ ಇಲ್ಲವಾ ಸ್ವಪ್ನ ಅಕ್ಕ ನಿಮ್ಮದು ಆಯ್ತಾ? ಲೈಕ್ ಡನ್ ಮೂರ್ತಿ ಲೈಕ್ ಡನ್ ಥ್ಯಾಂಕ್ ಯು. ಇಜ್ಜಿ ನಾಂಡ ಉಗ್ಗ ಇಜ್ಜಿಗೆ ಹಾಯ್ ನಾಗರಾಜ್ ಪೂಜಾರಿ ಹಾಯ್ ಹಾಯ್.
ಲೈಕ್ ಡನ್, ಥ್ಯಾಂಕ್ ಯು. ಆಯಿತು, ಗೋಧಿ ದೋಸೆ, ಚಿನ್ನಿ ಕಾಳು ಪಲ್ಯ. ಓ, ಸ್ವಪ್ನನಿಗೆ ನಾಷ್ಟ ಅಲ್ವಾ? ಓ, ಸ್ವಪ್ನಕ್ಕ ಎಂತ ಕಜಿಪು? ಅವಳಿಗೆ ಎಲ್ಲಿಂಟಾ? ಹಾಯ್ ವನಿತಾ. ಮೀನು ಬೋಡೆ ಸ್ವಪ್ನ ಅಂದಿರ ಜೊತೆ ಕೊರ್ಲ ಕೊರ್ಲ ಉಬ್ಬಿ ನೀರು ರಟ್ಟ ಒಂದೇ ಬತ್ತ ತೆಲ್ತೊಂದು ಮಾಸ್ಕ್ ಮಾಡ್ರಾಪ ಜನಿಕ್. ಫ್ರೈಡೆಗೆ ಸ್ಪೆಷಲ್ ಸಪ್ನ ಸಿಸ್. ಓ, ತರಕಾರಿ ಇವತ್ತು ನಮಗಿಲ್ಲವ ತರಕಾರಿ. ತಕರಾರಿಲ್ಲ ಇವತ್ತು ನಮಗೆ. ಆಸೆ ಆಗ್ತಾ ತಿನ್ಲಿಕ್ಕೆ, ಎಂತ ಮಾಡುದು ರಜತ್? ಹೌದು, ಮೀನು ತಿನ್ಲಿಕ್ಕೆ ಆಸೆ ಆಗ್ತದೆ, ಎಂತ ಮಾಡುದಾ? ಬತ್ತಲು ಪಂಜಿಗೆ ಆಯ್ಸ ಅಂತಕ್ಕ. ಪಜ್ಜು ಬತ್ತಲ್ ಪಂಜಿ ಏರಿಯಾ ಪಂಜಿ ಅಲ್ಲ, ಪಂಜಿಗೆ ಪಜ್ಜು. ಕಡಲ ಮಗಕ್ಕೂ ಹುಷಾರಿಜ್ಜಿಗೆ ಮಂಡದೆತ್ತದಿಲ್ಲ ಪಜ್ಜುಗೆ. ಚೀ ಚಪ್ನಕ್ಕ, ಹಾಯ್ ಚಪ್ನಕ್ಕ. ಎಂತದ ಚಾಯ್ ಚಪ್ಪಕ್ಕ ಇಲ್ಲಿ ಇಲ್ಲಿ ಮೈಂಡ್ ಒಳ್ಳೆದಿಲ್ಲ, ಒಮ್ಮೆ ತಂದು ಟೇಸ್ಟ್ ಇಲ್ಲ. ಓ, ಮೀನು ಒಳ್ಳೆದಿಲ್ವಾ? ಬಲ ಮಂಡೆಗೆತ್ತದಿ ಕೊರ್ಪೆ. ರಜತ್ ಗೋರಿಲ್ಲ ಪೂರ ಬಂತಿತ್ತಲ್ಲ. ಹೆಂಗೆ ಬೊರ್ಚೀರ್ನ ಮಂಡೆ ಎಡ್ಡೆ ಪುನಿಯ ಮಂಡ್ಯದ ಗಸಿ ಮನ್ಪೇರೆ ಪುಳಿ ಮುಂಚಿ ಪಾರ್ದು ಮಂಡ್ಯದ ಗಸಿ ಮನ್ಪೋಡು ಇದಾಯ ಬೊರ್ಚಿ ಬನ್ನಿ ಬೋರ್ಡು ಬನ್ ಅಂದ ಚಪ್ನಕ. ಇಲ್ಲಿ ಪಚ್ಚ ಮೊಂಟೆ ಬಂದಿದೆಯಾ? ಒಳ್ಳೆದಾ? ಕೃಷ್ಣ ಮೊಂಟೆ ಬಂದಿದೆ. ಐಟು ಬಲೆ ಫ್ರೆಶ್ ಮೀನು ಕೊರ್ಕ ಬೇಕಾ? ತೇಡದ ಮಂಡೆಯ ಒಳ್ಳೇದು. ಚೀಯಲೇ ಪಿಲಿಕ್ಕೆ ಕೊರ್ಲೆ ಮಂಡೆ ಅರೆಗೆ ಬೋಡಿಗೆ ಈಯತೆಗೆನ್ನಿ ದಾದೆ ಮೊಂಟೆ ಮೂಲೊಂಜಿ ಪಚ್ಚ ಮೊಂಟೆ ಲಾಗಿದುಂಡು ಎಕ್ಕಾರ್ದಿಂಚ ಅಂಚಾರ ಪೋಪುನು ಇಂಚಾರ ಪೋಪುನು ಓಡಿ ಮಠ ಪೋಪುನು ತೂಕ ಕೃಷ್ಣ ಮೊಂಟೆ ಹೆಂಗುದು ಶಾಲೆಡ್ ಮತ್ತ ಪೋಂದುಪ್ಪನಾಗ ಅವೇನು ಪತ್ತೊಂದಿತ್ತ ಮಾರ್ರೆ ಇತ್ತ ಓಡೆ ಪೋಣು ಗೊತ್ತು ಜನ ಕಾರ್ದುಲಾಟಿ ಕೂಲು ಒಂದೆ. ಅಂಚ ಪಂಡ ಏ ಮೊಂಟೆ ಪಂಡ ಅವೊಂಜಿ ಪಚ್ಚದ ಮೊಟ್ಟೆ ಬರ್ಪುನು ಗತ್ತನ ಮಲ್ಲ ನಮ್ಮ ಕೈಟ್ ಪತ್ತುವ ಇಲ್ಲಿ ಪುನಃ ಪತ್ತೊಂದಿತ್ತ ಹಾಲು ಎನ್ನ ಮಂಡೆ ತಿನ್ನೊಂದು ಉಪ್ಪು ಹಾಲು ಮಂಡೆ ಫ್ರೀ ಉಂಡು. ದಿಮ್ತ ದಿಮ್ತ ದಿನ ದಿಮ್ತ ದಿಮ್ತ ದಿನ ದಿರಿನ ಪಚ್ಚ ಮೊಂಟ ಬಂಡ ದಾದ ಅಂದ ಗೊತ್ತು ಜಲೆಗ್ ಮೊಂಟ ಬಂಡ ಅಂಚ ಬಂಡ ದಾದ ಅಂದ ಕೇನು ಏ ಮೊಂಟೆ ಜೋಕುಲು 10 ಜನ ಎಂಕ್ಲೆಲ್ಲೆಪ್ಪನ ಪತ್ತೊಂದಿತ್ತ ನಿನ್ನ ಅಜ್ಜಿ ಕುಡು ಅಂಚಾರ ನಿನ್ನ ಅಜ್ಜಿ ಬೇಡಿ
ಇಮನ ಬತ್ತನ್ ಸೇಡದ ಮಂಡೆ ಉಂಡು ಬೋಡ ಸೇಡದ ಮಂಡೆಗೆ ಪುಳಿ ಮುಂಚಿ ಪಾರ್ದು ಒಂಜಿ ದಿನ ದುಂಬೆ ತಿನ್ನೋಡು ಬೊಕ್ಕ ಪೂರ ಎಡ್ಡೆ ಏಮನ ಸೇಡಿದ ಮಂಡೆ ಉಂದ ಮೊಂಟೆ ಪಂಡ ಒಂಟೆ ಓ ಒಂಟೆ ಹತ್ತು ಮಾರದೆ ಶೆಕ್ ಒಂಟೆ ಹತ್ತು ಎಲ್ಲಿ ರಾಪುಂಡು ಗೊತ್ತುನ ಪಚ್ಚದ ಹೆಂಗ್ರಿ ಕೃಷ್ಣ ಮೊಂಟೆ ಮೊಂಟೆ ಪನ್ಪ ಅವು ಇಜ್ಜಿ ಮಾರುತ್ತೆ ಹೊರಗೆ ಅಂತ ಉಷ್ಪದು ಮಲಗಿ ಮೊಂಟೆ ಪತ್ತ ಆತ ಪನ್ಪುನಿ ಎಲ್ಲಿಂಟ ಮೊಂಟೆ ನೀನು ಎಲ್ಲಿದ್ಯಾ ಒಮ್ಮೆ ಬಾ ನನ್ನ ಕನ್ನ ಮುದ್ದೆಗೆ ಒಮ್ಮೆ ಒಳ್ಳೆ ಗೊಂಜಿ ತೋಜಪ್ಪಕ್ಕ ಮುಳುಗೋಂಡು ಮಾರ್ರೆ ಓಂಡು ಮೊಂಟೆ ಇತ್ತಲಿಯಾ ಇತ್ತ ಮೊಲೆ ತೋರಿಸ್ಪಾದ್ವೆ ಮೊಂಟೆ ಮಗ ಮಂಡೆಗೆ ದೀತತ್ತೆ ಮೊಂಟೆದು ಕೇಸ ಮೊಂಟೆ ಎಲ್ಲಿಂಟ ಮೊಂಟೆ ಬಾರ ಓಲ್ ಮಾತ ಪೋಂಟ ಬಲ್ತೆ ನಾನು ಓಡೆ ಪೋಂಡ ಓಲ್ ಇಚ್ಚ ಪೋಂಡು ಮಾರೆ ಮೊಂಟೆ ಎಲ್ಲಿಂಟು ಪೋಂಡು ಒರೆ ಪೋಂಡ ನಿಗ್ರಿಗೆ ಮೊಂಟೆ ಬಂಡ ಗೊತ್ತಿಚ್ಚಿ ಮೊಲೆಗೆ ಕೃಷ್ಣ ಮೊಂಟೆಗೆ ಪಜ್ಜು ಬುರ್ಲತ ಕೂ ಅನಿತಕ್ಕ ಪಜ್ಜುನ ಮೋನೆ ತುಲಿ ಪೊರ್ಲು ಪೊರ್ಲುಂಡು ಗುಡ್ಡು ಗುಂಡಾದು ಕಡಲ ಮಗೆ ದೀಪತ್ತೆ ಮೂಗು ಮುಸು ಮೂಗು ಮುಸು ದರ್ತು ಮಾಡುವ ಮೊಂಟೆನ ಮೊಂಟೆ ಮೊಂಟೆ ಅವೇ ಪಚ್ಚದ ಮೊಂಟೆ ಪಚ್ಚೆ ಕಲರ್ದ ಮೊಂಟೆ ಎಂಕುಲವೆನ್ ಕೃಷ್ಣ ಮೊಂಟೆ ಅಂದ ಪನ್ಪ ಗೊತ್ತಂಡೆ ಅವು ಮುಲ್ಪದಕ್ಲೆ ಗೀರಿಲ ಗೊತ್ತಿಜ್ಜಿ ಮಾರೆ ಕೃಷ್ಣ ಮೊಂಟೆ ಅಂತ ಪನ್ಪೇರು ಮುಟ್ಟೆತ್ತು ಮೊಂಟೆ ಮೊಂಟೆ MONTE ಕಡಲ ಮಗೆ ಪುರ್ಲು ಅದೇ ತುಕ ಏರು ದರ್ಪುನು ಬಂದು ಏಸ್ವನಿತಕ್ಕ ಮುಟ್ಟತ್ತು ಮಂಡೆ ನಿಕಲ್ಲ ಉಂಟು ಮೂಲ್ ಬತ್ತಲು ಅಂತ ಜಪ್ಪಂದೆ ಬುಡ್ಪುಜಿ ಎಬೆ ಉಂಟು ಎಲ್ಲಿಂಟ್ಯಾ ನಿಲ್ಲ ಸ್ವಲ್ಪ ದಾರಿ ತಾಪಿ ಬಂದದಲ್ಲ ತೋರಿಸ್ತೇನೆ ಎಲ್ಲಿದ್ದೀರಾ ಓಡೆ ಬೋಂಡಿಯ ಸಂತೆ ಕಾರಣದ ಉಳಿನ ಪೋಂಡು ಇತ್ತೆ ಬತ್ತನ್ ಸಂತೆ ಶಿಖಯಾನಿಯ ಪಲಂಜನಿಗೆ ಅಂದ ಮೊಂಟೆ ಓಡೆ ನೊಂದೆ ಗೊತ್ತಿಜ್ಜೆ ಪ್ರಜು ನಿಕ್ಕು ತೋಚ್ಪನಾಗ ಅವಲ ಬರ್ಪುಜಿ ನೀನಂತೂ ಯಾರ ನಡ ಓಕೆ ಮಗ ಏನಿಗೆ ದರ್ಪುನು ನೋಡ ಉಂಟು ಬರಡು ಪಚ್ಚದ ಚೂಚ್ಪಾವೆ ಕತ್ತಲಿತ್ತು ಇದು ಮೊಬೈಲ್ ಸ್ವಿಚ್ ಆಫ್ ಇಂಚಿನ ಪೈನಿ ಪಜ್ಜಿ ಇದು
ಎಂಚಿನ ಬನ್ನಿಯ ಪಜ್ಜೀರು ಅವು ಪೋಡಿಗೆ ಹಾಪುಂಡು ಹೆಲ್ಪ್ ಮೀ ವನಿತಕ್ಕ ಅವು ಮುಟ್ಟೆ ಮುಟ್ಟೆ ಹತ್ತು ಮಾರೇರೆ ಒಂಟೆತ್ತು ಉದ್ದದ ನಾಲಿದ ಒಂಟೆತ್ತು ಪ್ರಜ್ವಲಕಾಂತಿನ ಒಂಟೆತ್ತು ಮೊಂಟೆ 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 ಪನ್ಪುನ ಎಂಕುಲು ಅವು ಒಂಥರ ಪತ್ತುವತ ಎಂಕುಲು ಅಂದು ಬಜ್ಜು ಮುಟ್ಟಿಗೆ ಮುಟ್ಟೆ ಮಂಡೆ ಕೋರಿದನ ರಜ್ಜು ಹಾಕೊಡ್ಚಿ ಎಂಕುಲು ಮೆಟ್ಟೆ ಬನ್ಪುನು ಹತ್ತು ವನಿತ ಮೊಂಟೆಯ ಒಂಟತ್ತು ಮೊಂಟೆಲತ್ತು ಮೊಟ್ಟೆ ಅಜ್ಜಿ ಕುಡೂರು ಇನ್ನ ಎಂಕುಲು ಮೊಂಟೆ ಬನ್ಪುನು ಎಂಕುಲು ಮೊಂಟೆ ಇಂದಕ್ಕದ ರೈಲ್ದು ವಿಮಾನದಲ್ಲ ಆಕಾಶ ವಿಮಾನ പോകുന്നുണ്ട് ಅವೊಂದು ಅಡಿಕು ನೋಡುದು ಕುಲ್ದದು ಮಾರ್ರೆ ಇಜ್ರ ಮುಡ್ರ ಒಂದಿತ್ತು ಪಾಟ ಬನ್ನೊಂದು ಕಾರ್ಮ ಮುಟ್ಟೆ ಹತ್ತುಂದು ಮುಟ್ಟೆಗೆ ಹಾಯ್ ಮನು ಪ್ರದಿ ಮೊಂಟೆ ಏ ತೂತಿನೇ ಜಿಯಾನು ಇತ್ತೆ ತೂಯಿನಿ ವಿಮಾನ ಒಂದ ಯಾನಿಕ್ಕು ತಜಪಾಯಿನಿ ಅತ್ತೆ ವನಿತ ಎಂಕುಲು ಮೊಂಟೆ ಪನ್ಪುನಿಯ ಒಂಟೆ ಹತ್ತು ಮೊಂಟೆ ಒಂಜೊಂಜಿ ಊರುಡು ಒಂಜೊಂಜಿ ಪುದರ ದಾದನೆ ಅವು ವಿಮಾನ ಮಿತ್ತೇ ಪೋಪುನಿ ಮುಲ್ಪ ತಿರ್ತು ಪೋಪುನ ಅಂದ ಆಕಾಶಡೆ ಪೋಪುನು ವಿಮಾನ ಪೊಂಜವೆ ಆಕಾಶಡ ಯಾನ್ ಇತ್ತೆ ತೂಯ್ನಿ ಮುರಣಿ ತೂನಾಗ ಅಲ್ಪ ನಮ್ಮ ಉಡುಪಿದ ಬಸ್ ಸ್ಟ್ಯಾಂಡ್ ಅಲ್ಪ ತಿರ್ಗದು ಪೋಂದಿತ್ತನು ಬಸ್ ಸ್ಟ್ಯಾಂಡ್ ಸರ್ಕಾರ ಹಾಕದು ಯಾನ್ ಅವೇನು ತೂದು ಅಂದಾನೆ ಮನೆ ಇಂಚಿಡ್ ಬರ್ತೀನಿ ಮುರಣಿ ಅಲ್ಪ ಮಿತ್ತು పోತೀನಿ ಅಂದ ಮೊಂಟೆ ಆಕಲು ಪನ್ಪುನಿ ಒಂಜಿ ಮೊಂಟೆ ಉಂಡತ್ತ ಕೃಷ್ಣ ಮೊಂಟೆ ಪನ್ಪ ಅವೇ ಕಕ್ಕುಲು ಮೊಟ್ಟೆ ಪನ್ಪು ಎಂಕುಲು ಮೊಂಟೆ ಪನ್ಪುನು ಕೃಷ್ಣ ಮೊಂಟೆಗೆ ಅವಿ ಗ್ರೀನ್ ಕಲರ್ದ ಮೊಂಟೆನು ಪ್ರಜ್ಜು ದೇಕೋನ ಕಿರೀಟ ಬರ್ತದು ದೇಕೋನ ಪ್ರಜ್ಜು ಕೊನೆಯೇ ಆಂಡೆ ಅಮ್ಮ ಮನಸ್ಸು ದಾದಿ ಕಜಿಪ್ಪು ಎಂಕಿನಿ ದಾಲ್ ತೊಗರಿಬೇಳೆ ಸಾರು ಟೊಗರಿ ನೇ ಮನು ಮುಲ್ಪ ಗಿಫ್ಟ್ ತೋಜು ನೇರೇಗು ಎನ್ನ ಇಂದು ದೆಪ್ಪರತೆ ಆಯ್ತಾ ಬರಿಟ್ ಒಂಜಿ ಪಿಂಕ್ ಕಲರ್ ಗಿಫ್ಟ್ ಇಜ್ಜ ತಿರ್ಗೊಂದು ಹೊರ ದೆಪ್ಪುಲೆ ಪಿಲಿ ಎನ್ನ ಕಿರೀಟ ತುವೇರೆ ಪಲ್ಲೆ ಪಜ್ಜುಡ ಪ್ರಜ್ಜು ಕಿರೀಟத்துல ಪ್ರಜ್ಜು ಕಿರೀಟ ಇಜ್ಜಿ ಬಟಲ್ಲ ಹಾಕುವೆ ಪ್ರದಿ ಪ್ರಜ್ಜು ಕಿರೀಟ ತುಲ ನೋಡ ದೇಕೋನ ಕಿರೀಟ ದೇಕೋನ ಪಜ್ಜುಕು ಕಿರೀಟ ನೈಯೇ तुम्हारा मंडे एल्ली है ना इसलिए किरीट नहीं डालता है प्रज्जू तुम्हारा मंडे मल्ला होने के बाद किरीट डालता है ಮೊಂಟೆ ಸರಿ ತೂಲೆ ಅವು ಕೈ ಮುಗಿಯೊಂದು ಪೋಪಿನ ಮಾರ್ರೆ ಅಂದು ಮಾರ್ರೆ ಕೃಷ್ಣ ಮೊಂಟೆ ಗೊತ್ತುಂಡೆ ಪಾಪ ಮಾರ್ರೆ ಅವು ದಾಲ ಮನ್ಪುಜ್ಜಿ ಗೊತ್ತಂಡೆ ಕೈ ಮುಗ್ಗಿನ ಕುಡೊಂಜುಂಡು ಮಲ್ಲ ಅವು ಕೈ ಮುಗ್ಗಿಂಡು ಉಂತಲೆ ಪಿದೆ ಬರ್ಪುಂಡು ಟಕ ಪನ್ಪುಂಡು ಅಬ್ಬ ಏಯ್ ಅಲ್ಲೆಲ್ಲ ಶೆಕ್ ತೋಜಪ್ಪನಾಗ ಬರ್ಪುಜ್ ಮಾರಿ ಇಡೇ ಮುಟ್ಟು ಬತ್ತು ಪುಣ್ಯನ ಕೈತಲ್ಲವು ಸ್ಪಾರ್ಕರ್ದೆತ್ತೇರು ಇತ್ತೆ ತೂಲೆ ಉಬ್ಬಿರಟ್ಟವ ಸುರುಮಲ್ಪಾಲ್
అది ముసుంటు కట్టు దాదా తూవాడు మొంట బత్తని పోండవు మొంట బత్తు పోవాడు గోంటు ಬಂಡ ಸಮೋಸ ತಿನ್ನು ಮೊಟ್ಟೆ ಓ ಮಂಟೆತ್ತು ಮಂಡೆ ನಿನ್ನ ಯಾಂಕುಲು ಮೊಂಟೆ ಬನ್ಪಿನಿ ಈ ಮಟ್ಟೆಲ ಬನ್ನು ಮುಟ್ಟೆಲ ಬನ್ನಿ ಗೊತ್ತಿಜ್ಜಿ ದಾಲ ಬನ್ನು ರಡ್ಡಲ ಒಂಜಿ ಅಂದ ಅಲ್ಲ ಮಟ್ಟೆಲ ಹೊಟ್ಟೆಲ ಬುರ ಇಪ್ಪಡು ನಮಕ್ ಹೊರ್ಚಾವು ಮನ ತೂಲೆ ಪಂಡರತೆ ಅತ್ತು ಮುಲು ಮೊಂಟೆ ಬತ್ತನ್ ರಾವೊಂದು ಐಕ್ ಕುಡ್ಲಾಡ ಮೀನಿಗೆ ರೇಟ್ ಏತಮ್ಮ ಕುಡ್ಲಾಡ ಮೀನಿಗಿತ್ತ ರೇಟ್ ಜಾಸ್ತಿ ಎನ್ನ ನೀ ಮೊಂಟೆ ಈ ಸರ್ ನಂದು ಮೊಂಟೆ ಮೊಂಟೆ ಮಾರ ಉಂತು ಕೈ ಮುಗ್ಗಿ ಹೊಡ್ಚಿ ಅವ್ರು ಜನ ನಿನ್ನಂತೂ ಒಂದು ಲೇರು ತೂಲ ತೂಲ ಎನ್ನಂಗಿಗೆ ಹೋಗಿದ್ಯಾ ಏಯ್ ಓಡ ಎಲ್ಲಿಗೆ ಹೋಗಿದ್ಯಾ ಏಯ್ ಓಡೆ ಪೋಣ ಅಲಮೂಲು ಒಂದು ಮೊಂಟೆ ಹಾಂ ಕೃಷ್ಣ ಬರ ಉಡುಪಿಡು ಉಡುಪಿಗೆ ಹೋಗಿ ದಾದ ಹಲಮೂಲಂಜಿ ಮಂಟೆ ಒಂದು ಇದು ಮಂಟೆ ಬೊಕ್ಕ ಗೊತ್ತ ಬೊಕ್ಕ ಗೊತ್ತಮ್ಮೆ ಪೋಯರೆ ಉಂಟೆ ಲೊಕೇಶನ್ಗೆ ಏನು ಓ ಉಂಡಾ ಒಂದು ಚೊಂಟೆ ಒಂದು ಮೊಟ್ಟೆ ಮೊಟ್ಟೆ ಮುಟ್ಟೆ ಮುಟ್ಟೆ ಬಂದಿನ ಲೆಕ್ಕ ಮುಟ್ಟೆಗೆ ಬಂದು ಹಾಕಲ್ಲ ಬರ ಅದಕ್ಕೆ ಒಂದು ಚೊಟ್ಟೆ ಕೇಂದ್ರ ಬಂದ್ಪೆ ಅಯ್ಯೋ ದೇವ ಅವೇ ಮುಟ್ಟೆ ಮುಟ್ಟೆ ಹತ್ತು ಮಾರ ಇದೆವೋ ಮೊಂಟೆ ಅವು ಮೊಂಟ್ಯಾ ಅಂದ ತುಲಾಕು ಮುಟ್ಟೆ ಬನ್ಪಿನಕುಲೇಕು ಅಲ್ಲ ದೊಂಕು ಕೆರಚಿಮೆ ಬಜ್ಜು ಅಲ್ಲ ಒಂಜಿ ಎಲ್ಲ ಅದ ಅಲ್ಲ ಮೇ ಮಗುರು ಏ ಇಂಚು ಮಾಡಚ್ಚ ಮೇ ಮುಸುಂಡು ಕುಳ್ಳುಂಡ ಬರ್ತದ ನರಕ ನಮ್ಮ ಮೂಲಂಜಿ ಕುಲ್ದಿನ ಕೈ ಮುಗ್ಗಿ ಒಂದಲ್ಲ ಅವು ಬೇತಂದು ಬೇತನ ಪತ್ತಚ್ಚಿ ಮಾರೆ ಏ ಕಕ್ಕ ರೆಡ್ ಬೈದನು ರೆಡ್ ಜಾತಿದ ಬೈದನು ಅಯ್ಯೋ ದೇವ ಅವೇ ಮುಟ್ಟೆ ಮುಟ್ಟೆ ಹತ್ತಿ ನಮ್ಮಲು ಒಂದು ಮುಟ್ಟೆ ಹತ್ತಿಯ ಮೊಂಟೆ ಒಂದು ದಾದವು ದಾದೆಯವು ಬರ್ಸ ಬತ್ತು ನಾವು ಬಾ ಈ ಮೊಟ್ಟೆ ಮಂಡ್ಯದಾಯ್ಚಿ ಅಂದು ಮುಟ್ಟೆನೇ ಪ್ರದೀಪ್ ಓ ದೇವಾ ಮುಟ್ಟೆ ತಮ್ಮವು ಮಂಟೆ ಮೊಂಟೆ ವನಿತಾ ಓ ವನಿತಾ ಮೊಂಟೆ ಅಂದು ರಂಗಪ್ಪಗ ದಾದ ಆಪಿನಿಗೆ ಅಲ್ಪ ಗೊತ್ತಿಜ್ಜಿ ಪಜ್ಜು ನಮಕ್ ಮರ್ಲು ಎವು ಓಡೆ ಮೇ ಅಲಮುರುಗುಲ್ ದಿನ ಬರ್ತದ್ದು ಓಡೆ ಪೋಪು ನಡೆ ಬರ್ಪುಂಡು ಎನ್ನ ಮೊಟ್ಟೆ ನಿನ್ನ ಮಂಡೆ ಮುಟ್ಟೆ ಥ್ಯಾಂಕ್ ಯು ಒಂದು ಉಲ್ಲರೇ ಇರು ಅಲ್ಲ ಅಂದ ವನಿತಕ್ಕ ಸತ್ಯ ಓಯ್ ಅಜ್ಜಿ ಬೈಜೇರ ಅಜ್ಜಿ ಬೈಜಿ ಯಾಕಡೆ ಹೋತು ಓ ಅಮ್ಮ ಅವು ಪಜ್ಜಿ ಮೊಂಟೆ ಹಾಂ ಮುಟ್ಟೆ ಮುಟ್ಟೆ ಮೊಂಟೆ ಮೊಂಟೆ ಇಂದ ಬರ್ಪಿ ಮುಟ್ಟೆಂದು ಮೀಂದ ಮುಟ್ಟೆವು ಎಂಗಳು ಮೀಂದ ಮಂಡೆಗೆ ಮೀಂದ ಮುಟ್ಟೆ ಬನ್ಪುನು ರಾಂಡವು ನೀಕಲ್ಲ ಮುಟ್ಟೆ ಇರ್ದ ಆಯ್ಜೆ ಇಂಕ್ ನಾನು ಮೊಂಡೆ ಮೊಂಟೆ ರೆಡ್ ಮೊಂಟೆ ಉಂಡು ಮುಟ್ಟೆ ನಿಂದ ಮಂಡೆ ಮೊಂಟೆ ಎಂಗ್ಲು ಮೊಂಟೆ ಮೊಂಟೆ ಬನ್ಪುನು
ಈಗಲೇ ಗೊತ್ತಿದ್ದವು. ಇರ್ನ ಮೊಂಟೆಡಾಯ್ಜಿ ಎಂಗ್ಲೆಗ್ ಮೊಂಟೆಗ್ ಎಂಕ್ಲು ಮುಟ್ಟೆಗ್ ಮೀನ್ದ ಮುಟ್ಟೆ ಬನ್ಪುನು ಮಂಡೆಗ್ ಅವು ಬುಡಿ ಇರ್ನನೆ ಮಲ್ಲ ಇರೆಗ್ಲ ಗೊತ್ತಿಜ್ಜಿ ಅವು ಮುಟ್ಟೆ ಮುಟ್ಟೆ ಅತ್ತ ಮೊಂಟೆ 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 ಎಂಕ್ಲು ಮುಲ್ ಮೊಂಟೆ ಬನ್ಪು ಎಂಕ್ಲು ಇಲ್ಲಿ ಎಪ್ಪನಾಗ ದಾದಗೆ ಮೇ ದಾದ ಬಕ್ಕದಾನೆ ಪಾಪ ಮೇ ಪಾಪ ಬಗ್ಗ ಹೆಂಗೆ ಕಾಯಿ ಮಸ್ಗುಲ್ ಹಾಕೊಂಡ ಪಾಪ ಅಂತ ಅಂದದು ಬಾಕಿ ಬಾಕಿ ದಾಯಗಲಿ ಇತ್ತಿರೆತ್ತಿದೆಯಲ್ಲಿ ನಾನು ಮ್ಯಾಗಿದ ಮನ್ಪೆ ಎಲ್ಲ ಮೇಟ್ ಬರ ನಮ್ಮ ಕಾಡು ಜನ ಹೋಗ್ಬೋದು ಮಾರಾಯ ಜನ ಬೇಡ ಹಾಂ 4 ಜನ ನೀ ಕಾಸು ಮಾಡಿರ ಹಾಂ ನಿಕ್ಕ ಮಾಮಿ ಬರ್ತೀನಿ ಎಲ್ಲ ಬೈಯಾಗ ಎಲ್ಲ ಜಿಮೇಲೆ ಬೈಯಾಗ ಏತು ಚಿಟ್ಟೆ ಬೈಟ್ ಮೂರು ಹಾಕೊಂಡು ಒಂದು ದೀಪ ಲೈಟ್ ಬಕ್ಕ ಕತ್ತಾಳ ಅಲ್ಪದಿಂದ ಅಲ್ಪ ಅಲ್ಲ ಹಂಚಿನಿ ಓ ಗೋವಿಂದ ಗೋವಿಂದ ಇರ್ನ ಏನು ದಿಕ್ಕೆಲಿ ಪಾಡಿ ಅಂದು ಮಾರು ಮೊಂಟೆ ಮಾರ್ರವು ಅಂದು ಮೊಂಟೆ ಅಶೋಕು ಗೋವಿಂದ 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 ಅಶೋಕನ್ನ ಮೊಂಟೆ ಮುಟ್ಟೆತ್ತು ಮಂಡೆ ನಿಕಲ್ನ ಮೊಂಟೆ ತೆತ್ತಿ ದೀಪುನ ಕಿನ್ನಿ ದೀಪುನ ಮೊಂಟೆ ಕಿನ್ನಿ ದೀಪಿನಿ ಮೊಂಟೆ ಅತ್ತ ಅಶೋಕನ್ನ ಮುಟ್ಟೆ ಮುಟ್ಟೆ ಮೀನ ಮುಟ್ಟೆ ನಿನ್ನ ಮೊಂಟೆ ಕಿನ್ನಿ ದೀಪಿನಿ ಈಗುಲ್ಲ ಬೇರ ಮೊಂಟೆ ಪ್ಲಸ್ ಮುಟ್ಟೆ ರೈಟ್ ವರ ಕುಲ್ಲು ಪ್ರದಿ ತಜೋ ಮೊಟ್ಟೆ ಮೊಂಟೆ ಮಂಡೆ ಅಂತ ಪಾಡ್ವೆ ಅಂದಿಕಲ್ಲ ಅಜ್ಜಿ ಬೇಡಿ ಇರ್ನ ಮೊಂಟೆ ಕಿನ್ನಿ ದೀಪಿನಿ ಆನೆ ಮಾತ್ರ ತೆಟ್ಟಿ ದೀಪಿನಿ ಮೊಂಟೆ ಕಿನ್ನಿ ದೀಪಿನಿ ಪಿಳಿತ ಕ್ರಾಸ್ ಮನಿ ಪದ್ದ ಕುಲ್ಲರ್ಚಿ ರಂಗಪ್ಪ ಈರ್ ಪಲ್ನೆ ತೆತ್ತಿ ಪಿನತ್ತಂದು ಆಯ ಪಕ್ಕಡೆ ಬನ್ನಿಗೆ ಅವು ಕಿನ್ನಿ ದೀಪಿನಿಗೆ ಹಿಂಗ ಖಾರ ಖಾರದ ದಾದ ಬೋಡು ಬೇ ಮುಂಚಿದೆ ಹಿಂಗ ಟಿಕ್ಕ ಬೋಡು ಪಜ್ಜು ಅನ್ನ ಸಂಡ ಪ್ರಜ್ಜು ಅನ್ನ ಸಂಡಗೆ ಅವನೆಟ್ಟು ಯಾನ್ ಪಪ್ಪಗೆ ಪ್ರಜ್ಜು ದೇವಡಿಗೆ ಅಲ್ಲ ಪ್ರಕೃತಿ ಪ್ರಜಕ್ತ ಪುದರ್ ಪಜ್ಜು ಪಜ್ಜು ಲೆಪ್ಪು ಅಕ್ಷತ ಇಜ್ಜಲ್ ಬೈಜ್ಜಲ್ ಇಜ್ಜಲ ಪನ್ ಮೆಸೇಜ್ ಅಂತ ತಿಕ್ಕೋವನ್ ಎಲ್ಲ ಕೃಷ್ಣ ಮಠ ಬರ್ಬೇಕ ವನ ಸಾಂಡ್ ವನಿತಕ್ಕ ಪಜೀರ್ ಮೆಲ್ಲ ಬರಿಟೆ ಪೋಲೆ ಪನ್ನಂದೆ ಓಡಿ ಹೋಬಿನಾಲು ಕರೆಕ್ಟ್ ಪಂಡೆ ಇಜ್ಜಿ ಪಂತಿನ ಇಜ್ಜಿ ಅಲ್ಪ ಅರ್ಶಿ ಲೈವ್ ಉಂಡು ಅಂದ ಅವೇ ಅಲ್ಪೊಲ್ಲಿರು ಪೂರ ದೀಪೆ ನೆತ್ತಿಗೆ ಪೋಪಿನಾಡ ತುಲ್ಲಗೆ ಕಾಲು ಬರೋದಿಕ್ಕು
ಈ ಜನ ಕುರಿ ಮುರಣಿ ಯಾನಿ ದೇಕಿದೀನಿ ಯಾಪವು ಮುರಣಿ ಮಾತ ಪಾತ್ರೆ ಮುಂಚಿ ತಿನ್ಲೆಗೆ ತಿನ್ನು ಪೋಪೆ ಸಂಡೆಗೆ ಪ್ರದಿ ಅಕ್ಷು ಎಲ್ಲ ಬೇ ಉಡುಪಿ ಕೃಷ್ಣ ಮಠ ಬರ್ಪೆಗೆ ಕೃಷ್ಣ ಮಠಕ್ಕೆ ತುಯರಂಡ ಫ್ಯಾನ್ ಬೈಚಲ್ ಹಾಲಾയിട്ടുള്ള ಬೈಚಲ ಪಜ್ಜು ಉಬ್ಬಿನೀರು ರಟ್ಟ ಹೊಡ್ಸಿ ಹಾಲು ಹಂಚೇನೆ ಅರ್ಸಿ ಓಂದಿ ಇದು ಪೋತೀರ ಹಾಲು ಓಂದಿದ್ದು ಓಡೆ ಪೋತಲ್ಲ ಓಡೆ ಪೋಪಲ್ಲ ಏತದ ಬಾಡುವರಿಗೆ ಮೇ ಏತದ ಬಾಡುವರಿಗೆ ಏರ್ ಮತ್ತ ಏತ್ 100 ರೂಪಾಯಿ ಮಗ ಕಾಂಡೆ ಒಂದಿತ್ತೀರು ಕಾಂಡೆ ಒಂದಿತ್ತಿನ ತೆಕ್ಕಡು ಟ್ರೈನ್ ಹೋಗಿನ ನೀಕ್ಲಿಗೆ ಪೋಲಿ ಇಂದ್ರಾಲಿ ಮುಟ್ಟ ಪೋಲಿ ಉಡುಪಿದು ನೆಟೆದು ಸುರತ್ ಕಾಲದ್ದು ಟ್ರೈನ್ ಅಲ್ಪ ಜಾತ್ರೆ ರಿಕ್ಷಾ ಬರೋಡು ಮಾತ್ರ ಹೆಂಗ ದಾದನ ರಾಜನಡೆಗೆ ಏನು ಸರ ರಾಜನಡ ಹರಡಗೆ ಏನು ರತ್ನ ಕಡೆ ಪಿಲಿ ಅರೆ ನಾ ಬಾಯಿಗೆ ತೊಟ್ಟೆ ಕಟ್ಲಿ ಅಂದು ಪ್ರಜು ಪಜು ಪಜು ತೊಟ್ಟೆ ಕಟ್ಟಡತ್ತಲ್ಲ ಮಾಸ್ಕ್ ಮಾಡ್ರೆ ಬಂತೇನು ಎಂಕುಲು ಪೂರ ಚಂಡಿಯ ಒಂದಿಲ್ಲ ದಾನೆ ಬರ್ಸ ಬರೋದುಂಡ ಮೂಲ್ ಬರ್ಸನೆ ಇಜ್ಜಿ ಮಾರ್ರೆ ಪ್ರದಿ ದೀಪೆತ್ತೆಗೆ ಮುಸುಂಟು ಎಂಕುಲು ಎಂಕಲೆ ಮೂಲ್ ಚಂಡಿಯ ಒಂದಿಜ್ಜ ಬರ್ಸ ಇಜ್ಜಿನೇಟಿ ಮೂಲ್ದೊ ಮುಳ್ಳು ಕೃಷ್ಣ ಮಠದ ಕಾರ್ಡೆ ಒಂಜನ್ನ ಗಾಡಿ ಜಿನ ಸಹಾಯಂಗನ ಗಾಡಿ ಪುಸ್ತತ್ ಅಂದ ರೆಂಟು ಕೊರ್ರಿದೆ ಉಬ್ಬಿ ನೀರು ರಟ್ಟದಿಯೇ ಪೂರ ಚಂಡಿ ಹಾಯ್ ಉಬ್ಬಿ ನೀರು ರಟ್ಟದು ಪೂರ ಚಂಡಿಗೆ ದೇಕೋನ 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 ಕಾರ್ಕೋ ದೇಕೋನ ಉಬ್ಬಿ ನೀರು ರಟ್ಟದು ಪೂರ ಚಂಡಿ ಬಂದಿತ್ತು ಅಲ್ಡನೆ వచ్చావు ಅಜ್ಜಿನ ಕಾಮನ್ ಉಂಡ ಇಟ್ಟು వచ్చి ಕೋಡೆ ಪತ್ತೊಂದು ಕುಲ್ಲೊಡು ಪ್ರದಿ ಕೊಡೆ ಪತ್ತೊಂದು ಕುಲ್ಲೊಡು ಪ್ರದಿ ಅಂದು ಅಶೋಕರ್ ಬಣ್ಣ ತಪ್ಪ ಕೊಡೆ ಪತ್ತದು ಕುಲ್ಲೊಡೊಂದು ಬ್ಯೂಟಿಫುಲ್ ಕಾರ್ ದೆಕ್ಕುನಾ ದೆಕ್ಕುನು ಪ್ರದಿ ದೀಪೆತ್ತೆ ಮುಂಕು ಮುಸುಂಟುಗು ಕಾರ್ ಶೋಕು ಶೈನಿಂಗ್ ಐಜ ದಿಸ್ ಈಸ್ ಕಣ್ಣು ಕಾರ್ದ ಅದು ಉಪ್ಪುನೆ ಏತ್ ಗಂಟೆ ಬೇರೆ ಬೇ ಏತ್ ಗಂಟೆ ಬೇಗ ಬರ್ಪಂಡು ದೇ ಪಂಡ ಬೇರೆ ರಾತ್ರಿ ಅವು ರಾತ್ರಿ ಗತ ಪಂಡ ಬೇಗ ಅರ್ಪಿನಂಡು ಹಾಂ ಬೇಗ ಉಂಡ ಒನ್ನ ಸಾದು ಬಕ ಬಕ ಹೌದೇನ ನೋಡ ಅನಸು ಸೋಕುದು ಅನಸು ಅಪ್ಪು ಶೆಟ್ಟಿನ ಗೊತ್ತಿಜ್ಜಿ ಅಚ್ಚುಗು ಸೇರ್ದು ಪಜ್ಜುಲ ಪೆಟ್ಟು ಕಲ್ತೇರು ಅಚ್ಚೊಟ್ಟು ಸೇರ್ದು ಪಜ್ಜು ಪೆಟ್ಟು ಕಲ್ತೇರು ಕರ್ನಾಲ್ ಡಿಸೋಜಲು ಅಕ್ಕ ಜವಂಜಲೆ ಅಕ್ಕ ಜವಂಜಲೆನ ಅಚ್ಚು ಪಜ್ಜುನು ಹಾಲು ಮಲ್ಪುನು ಪ್ರದಿ ಬತುದಿ ಪಲ್ತುಲ ಅಚ್ಚು ಪಜ್ಜುನ ಹಾಲು ಮಲ್ಪುನಿಗೆ ಪೆಟ್ಟು ಬೋಡ ಪ್ರದಿ ಕಾಲೆ ಮಗಿರು
कुटकन ಏಯ್ ನೀರಟ್ಟವನೇ ಶೇ ಕಾಲೆ ಮಗಿರು ಕುತ್ತ ಕಂಡನಕ್ಕ ಕ್ಯಾರೆ ಪಾಪ ಎನ್ನ ಅಚ್ಚು ಅಕ್ಕನ ಪನ್ಪೆ ಉಂತಲಿ ಪ್ರದಿ ಪನ್ ನಿಶಾಂತ್ ನಮಸ್ತೆ ಹಿರೇಗ್ ನಮಸ್ತೆ ಭಾರತಕ್ಕ ನಮಸ್ತೆ ನಿಶಾಂತ್ ಊಟ ಆಯ್ತಾ ನಿಮ್ಮದು ಏತ್ರ ಅಟ್ಟಯಮೆ ನೀರಿ ಪಿದಯ ದೆಕ್ಕದು ಸ್ಟೈಲ್ ಮನ್ಪು ಉಲಾಯ್ಡು ಅಲ್ಪ ಕಾರ್ದೀಪಿನ ಅಲ್ಪ ಕೆಸರು ಪತ್ತದು ಮಗ್ಗಕ್ಕೆ ಪಾರಿತ್ರ ಮಾತ್ರ ಕಾಲೆ ಅಕ್ಕ ವನಸ್ ಆಂಡಕ್ಕ दादा दे दे सुरूट ऐक रड का टैर चक्रम दम्मा ಏತು ಲಾಂಗ್ ದೇತ್ ಪರ್ ಮಾರೆ ಇಂಕೊಂಚ ಒಂಜಿ ಸಾರಿ ಪೋತು ಎತ್ತನೆ ನಡೆ ಪಜ್ಜುಗು ದೂರು ಕೊರ್ರೆ ಪೋಯೇರಿ ಅದೈತೆ ಬರ್ಪಾಲಿತ್ತೆ ಬರ್ಚಿ ಲಕ್ಕಾಡು ಬರ್ಚಿ ಜಪೋ ಏರ್ ಬನ್ನಿ ಅಂಕೊನ ಪುಜಿಂದ యాంకొన పెనానా ఇంక జనే చూడండి పోపాను ఈ మన పందే కుళ్ళు నానత్తు యాన్ ఏర్లు ఎత్తలేత్తన పోపాను ఉడిపి ముట్ట పోపాను ಪರ್ಪೆ ಪೆಟ್ರೋಲ್ ಬಾರ್ದೆ ಹೋಪ 100 ರೂಪಾಯಿ ಪಾಡ್ನ ಯಾವಣ ಹಿಂಗೆ ಪೋದು ಬರ್ರೆಗೆ ಪ್ರದಿ ಉಂತ ಪರ್ಪೆ ಪ್ರದಿ ಬ್ರೋ ಅಚ್ಚು ಬತ್ತಂಡ ಈರು ಬಲಿಪೋಡ ಆತ್ರೆ ಪ್ರಜ್ಜು ಕರ್ನಾಡಿ ಸೋಜಾ ಅಕ್ಕ ಮಹಲಸ ಮಾಲು ಪಾರ್ಲೆ ತೂಪಿ ಪಾಪ ಪ್ರದಿ ಬ್ರೋ ನೆತ್ತ ಮಿತ್ತು ಬರೋಚಿ ನಾನು ಜಾರ್ದು ಕುತ್ತಕಂಡೆ ಅವರ್ಚಿ ಅವು ಪಿದಾಡ್ನಾಗ ಪಿದಾಡ್ನಾಗ ಪೆರಡೆ ದೀಪೆ ನಾಲ್ ಟಿಕ್ಕ ಕಣವು 4 ಟಿಕ್ಕ बड़ा अपन में ओडी बारबेक्यू नमस्ते वनिता का प्रज्जू हू इज दैट गे बलिपर्ची उंदले पोपरा पुंजवे പോപ്പേ കാർഡ് പോപ്പനാ ಈಗಲ್ಲ ಯಾನ್ ಕಾರ್ಡ್ ಕೊನೆಪೆ ಮಾರ್ರೆ ಯಾನ್ ಪೋಪೆ ಉಂಟಲ್ಲ ನಾನು ಪೋಪೆ ಪೆಟ್ರೋಲ್ ಬಾರ್ದು ಎಂತ ಅಕ್ಕ ಕಾರು ಫುಲ್ ಕ್ಲೀನಿಂಗ್ ನಡೀತಾ ಇದೆ ಹೌದಾ ಅದು ಎಲ್ಲಿಗಾದ್ರೆ ಹೋಗ್ಲಿಕ್ಕಿದ್ರೆ ಮಾತ್ರ ಅದು ನೈಸ್ ಲುಕಿಂಗ್ ನಿಶಾಂತ್ ಊಟ ಆಯ್ತಾ ನೈಸ್ ಲುಕಿಂಗ್ ಪಜ್ಜು ಎನಸಾಂಡ SRS ಈಗೆಲ್ಲ ಕರ್ನಾಲ್ ಲೈಕ್ ಕೊಡ ಓ ಅಕ್ಕ ಕಾಲೆನಾಕ ನಂದು ಊಟ ಆಯ್ತಕ್ಕ ನಿಮ್ದು ಊಟ ಆಯ್ತಾ ವನಿತಕ್ಕ ಲೈಕ್ ಡನ್ ಥ್ಯಾಂಕ್ ಯು ಅಂದು ಅಶೋಕನ್ನ ಇರ್ನಾಡೆ ಮಂಜಿ ಚುಚ್ಚು ಕಾರ್ತಾ ಇತ್ತಕ್ಕ ಮಕ ಮಂಜಿ ಮಧ್ಯ ಮಂಜಿ ಹೆಂಗೆ ಮನಸ್ಸು ಬಕ್ಕೆ ಇಂಚಿನ ಅವು ತಿಂತೆ ಕಾಂಡ
ಮನಸ್ಸು ಬಂದಿಜ್ಜಿ ಮಧ್ಯಾಹ್ನ ಕಜಿಪು ಟೊಮೆಟೊ ನೀರುಳ್ಳಿ ಸಾರ ದೀತಿನ ಅಡೆಗೆ ಏರು ಬೋರ್ಡು ಕಜಿಪು ಎಲ್ಲ ನಮಸ್ತೆ. ಊಟ ಆಯ್ತು ನಿಶಾಂತ್ ಅಣ್ಣ, ನಿಮ್ದಾಯ್ತಾ? ಬರ್ಸಗು ಜಂಜಿ ಪತ್ತಾರೆ ಪೋಪುಜಾರ ಏರು ಎಂಕುಲ ಎಂಕುಲು ಪೋಪುಜ ಜಂಜಿಲ ಬರ್ಚಿ ಕಂಜಿಲ ಬರ್ಚಿ ಜಂಜಿ ಬರುಣ್ ಬೇ ಬರ್ಚಿ ಮೇ ಬಜ್ಜು. ಊಟ ಆಯ್ತು ನಿಶಾಂತ್ ಅಣ್ಣ, ನಿಮ್ದಾಯ್ತಾ? ಸ್ಪೆಷಲ್ ವೆಜ್ ರೇಗದಾದ ಅಶೋಕಣ್ಣ.